experiencing dimensions that no one has. Yoga vanundu. Yoga guys, merthile jump manda. Devare enandare? Tinle. Tinle. Mullundi todundu mare. Aidiya. Jede mare. Iruvandu bettada. Bolle? Jede spot on. ಏನ ಸಾರಿ ಇಲ್ಲೇ ತುಕಂಗರ ಟೈಟ ಮಲ್ತೇಂಗಲ ಓಮಿನಿಡ್ ಅಜ್ಜರುಲ್ಲೇರ ಡ್ರೈವಿಂಗ್ ಅಜ್ಜರಂಜಿ ಅಜ್ಜರಂತೆ ಪೆದಮ್ ಜನ ಪೆದಮ್ ಒಂತಲೆ ಮೆರ್ನ ಬಗ್ಗೆ ದಾಲ ಮಳ ರಡ್ಡ್ ಮೆರ್ನ ಬಗ್ಗೆ ಇನಿ ಬೈಗಾಗಿದ್ದ ವಾರ್ ಉಂಟು ವರ್ಲ್ಡ್ ವಾರ್ 2 ಇಲ್ಲ ಬಂದು ವೈಚೆ ಇಲ್ಲ ಬಂದು ವೈಚೆ ಜೋಕುಲ್ ಗೆಪ್ಪೆ ಅಂತಾರೆ ಈಗೆಲ್ಲ ತೆಲ್ಕೆ ಅರ್ಪಣಂದಿ ಉಲೆ ಉಲೆ ಏನೊಂದಿಲ್ಲ ರತೀರು ಎದುರುಡು ಮೇನ್ ಬಟ್ ಪಿಲ್ಲರ್ ನಗಲು ತೂಲೆ ಅವು ಪೆಟ್ಟಾಪಿನ ಬ್ಲಾಗ್ ಬರ್ಕೊಂಡು ಗಮ್ಮತ್ತುಂಡು ಯಾವ ಎಂಕಲ್ ಈಶಾ പോകുന്നില്ല ആണ്ട് ನನಗೆ 9 ಕಿಲೋಮೀಟರ್ ಉಂಟು 9 ಕಿಲೋಮೀಟರ್ ನೆಟ್ಟು ಹೋಗಿ ನಾವು 5 ಕಿಲೋಮೀಟರ್ ಉಂಟು ಅಂಗೆ ಫಾಲ್ಸ್ ಗೆ ಹೋಯ ಅಲ್ಲ ಫಾರೆಸ್ಟ್ ಎಂಟ್ರಿ ಒಂದು ಬಲ್ಗೆ ತಂದೆ ಬೇರೆ ಅಯ್ಯ ಮಾರ ಎಮ್ಮೆ ಮನುಷ್ಯನ ಮಾರ ಅನ್ಯ ಯಾಪಲ್ಲ ಬಲ್ಗೆ ತಂದ್ರೆ ಬಲ್ಲಿ ನಮ್ಮಕ್ಕೆ ಮಹಾಪಾಪ ಅನ್ನದಾನ ಮಾದಾನ ಉದಾನೆ ಅಂಜ ಸಮಾಧಾನ ಜೀವ ನಮ್ಮತ್ತು ದೇವ್ರು ಕೊಡ್ತೀನಿ ಖಾಲಿ ಎಟ್ಟೆ ಅಲ್ಲಿ ಏರು ನಿನ್ನ ಲಕ್ಕನಿ ಸೇಮ್ ಖಾಲಿಯ ನಮ್ಮಿ ಈಶಾ ಎಂಟರ್ ಆಯ ಸೆಂಚುರಿ ರಿಷಬ್ ಪಂತನ ಸೆಂಚುರಿ ಆಂಡ್ ಬಾರಿ ಖುಷಿ ಆಂಡ್ ಆಯ್ಲ ಲೆಫ್ಟಿ ಆಲ ಲೆಫ್ಟಿ ಅಂಚದ್ ಬಾರಿ ಖುಷಿ ಆಂಡ್ ಬ್ಯಾಟ್ ಬತ್ತೇರಿ ಬರನೆ ತೆಲ್ತೊಲ್ಲೆ ಕೈ ಉನದ ಇಂಚಿನ ಕಾಲ ಬರ್ತದೆ ಕಲಿಯುಗ ಅಂಚದ ತುಲೆ ರಗನ ತೋಟ ಬಜ್ಜೆದ ಇಂಚಿನ ಗ್ರೌಂಡ್ ಅಂಚಿನ ಪಕ್ಕ ಬಜ್ಜೆದ ತೋಟ ನೀರು ಬಜ್ಜೆದ ದನಿ ಫೈನಲಿ ನಮ್ಮ ಈಶಾ ರೀಚ್ ಆಯ ಇಂಕನ ಎದುರು ಈಶ್ವರ ದೇವರನ ಶಿವನ ಮಲ್ಲ ಸ್ಟ್ಯಾಚ್ಯೂ ಉಂಟು ತುಲೆ ಫೈನಲಿ ಒಂಜಿ ಮಸ್ತ್ ಟೈಮ್ ಇಡಿಂಚಿ ಬರೋಡು ನೆನತ್ತಿನ ಜಾಗ್ ಫೈನಲಿ ಇನಿ ಬತ್ತೈಸ ನೆರವೇರುಂಡು ಸಮಾದ ವೆದರ್ ಹೆಡ್ ಉಂಡು ತಂಪು ಕಲ್ತುಲೆ ಮನಸ್ಸಿಗೆ ಬಾರಿ ನೆಮ್ಮದಿ ಆವೊಂದುಂಡು ಲೈಕ್ ಪ್ಲೇಸ್ ಉಂಡು ಬಂಡ ಸುತ್ತ ಬೆಟ್ಟ ಗುಡ್ಡ ಉಂಡು ನಡುಟು ಶಿವನ ಸ್ಟ್ಯಾಚ್ಯೂ ಫಸ್ಟ್ ಟೈಮ್ ಬರ್ತೀನಿ ಬಾರಿ ಖುಷಿ ಅಂದುಂಡು ಮುಲು ಕವು ಪುರ ಉಂಡು ಬೆತ್ತ ಬೋರಿ ಪುರ ಕೊಂಬುದುಲೆ ಬಗ್ಗೆನಾ ಯಾರದು ಅಂದ ಕೊಂಬು ಸೊಕ್ಕುಂಡ ಒಂದು ಬಾಹುಬಲಿ ಪಿಕ್ಚರ್ ಆಯ್ತು ತೂಕೊರ್ದು ಕಡೆ ಹುಡುಕತಿ ಫೈನಲಿ ವಿ ಆರ್ ಹಿಯರ್ ಬಾರಿ ಖುಷಿ ಆಗುಂಡು ತೂದು ಫುಲ್ ಸೇವ್ ಸಾಯಿಲ್ ದೈನಿ ಒಂದು ಯೋಗ ಡೇ ಐತಿ ಯೋಗ ಒಂದುಂಡು ನಮ್ಮ ಸ್ಟ್ಯಾಚ್ಯೂ ಪಯ್ಯ ಲೇಸರ್ ಶೋ ಉಂಡಿಗೆ ಲೇಸರ್ ಶೋ ಬರ್ಸ ಬತ್ತಲ್ಲಿ ಇಜ್ಜಿನ ಲೇಸರ್ ಶೋ ಉಂಡು ಲೇಸರ್ ಶೋ ಇತ್ತನ ತೂದು ಪೈ ಫಾರಿನ್ ಎನ್ನ ವಿರೋಡೆ ಬರಲ್ಲ ಯೋಗ ಮಲ್ಪರೆ ಗುಲ್ದ ಯೋಗ ಮಾಡಿ ಯೋಗ ಒಂದುಂಡು ಯೋಗ ಮೇರ್ದಲೆ ಜಂಪ್ ಎಡ್ಡೆ ಒಂಜಿ ಕಸ ಯೋಗ ಮಲ್ಪಗ ಬೆಲೆ ಯೋಗ ಸುಜನ್ ಏನು ಯೋಗ to join Anna please all in charges and volunteers all devotees to join ನಮ್ಮ ಒಂಜಿ 3-4 ನಿಮಿಷದ ಯೋಗ 5 ನಿಮಿಷ ಬಾರಿ ಮನಸ್ಸು ನೆಮ್ಮದಿ ಸಿಗ್ತದೆ everybody can volunteers are bringing the QR codes ಬಾರಿ ಲೈಕ್ ಅಂಡ್ just you can take your phone and scan the QR codes
ದೊಡ್ಡದುಲಿ ಮೂಲು ಸಾಧನ ಪದ ಇದ್ರಾವು. This is the miracle of mind. No matter what's happening with your body, no matter what's happening with your situations around you, even if the whole world turns against you, if your mind is working for you, you see it makes miracles happen effortlessly. Miracle of Mind app, you must download. Make it happen. ನಮ್ಮ ಒಂಜಿ ದೇವಸ್ಥಾನ ಬರಬಹುದು ಉಲೈ ಅಲ್ಲಿ ಉಲೈ ಬಂದು ಅಲ್ಲಿ ಎದುರುಡು ಪಕ್ಕ ಫೋಟೋ ಬರಗೆತ್ತು ದಾಂಡು ಏನು ಬೆಚ್ಚೆ ಲಾಯ್ಕೊಂಡು ಜಾಗ ನೈಟ್ ಲೇಸರ್ ಶೋ ಉಂಡಿ ಅವು ತೂದು ಎಂಗಲ್ ಮುಲ್ ತುರ್ಪಿದಾಡು ಸೀದಾ ಉಡುಪಿಗೆ ಪಂಡ ರೈಲ್ವೆ ಸ್ಟೇಷನ್ ಹೋದು ಅಲ್ತಡು ಸೀದಾ ಇಲ್ಲಾಗಿ ಮರಿ ಲಾಯ್ಕ ಒಂದುಂಡು ಗಾಳಿ ಫೀಲಿಂಗ್ ಆಸಮ್ ಎರಡು ಕ್ಲೌಡ್ ಮೌಂಟೇನ್ ಪೂರ ಉಂಟುಲೆ ಅಲ್ದುಲೆ ಜಿಯೋ ನೋಡು ಬರೋಲಿ ಇಡೇ ಅದೇ ವಾಟ್ ಯು ಟೆಲ್. ನಾವೀಗ ನಾಗೇಶ್ ಅವರ ಕಡೆಯಿಂದ ಮಸಾಲೆ ಪುರಿ ತಿನ್ಲಿಕ್ಕೆ ಬಂದಿದ್ದೇವೆ. ನಾನು ಆಡಿಯೋದು ಮುಂದೆ ಸತಿ ಬರ್ತೀನಿ. ಎರಡು ಸತಿ ಫ್ರೆಂಡ್ಸ್ ನಾಗ ಬರ್ತಿತ್ತ ಡಿಪಾರ್ಟ್ಮೆಂಟ್ ಅಲ್ಲಿ ನೋಡ್ತಿದ್ದೆ ಪೇಪರ್ ಬಾಡ್ಗನಾ ಫ್ರೆಂಡ್ಸ್ ನಾಗಲ್ಲ ಈ ಬೇತ ಡಿಪಾರ್ಟ್ಮೆಂಟ್ ಅದ ಒಬ್ಬರು ತುಲೆ ಗಾಯ್ಸ್ ಮೂಲ್ ಬತ್ತಂದ ಆದ್ಯ ಮಸಾಲೆ ಎಂಗ್ಲ ಮಸಾಲೆ ರೆಡ್ ಪಂಡ ಒಂದುಂಡತಿ ಎಂಕಲೆಗೆ ದೇವೇರ್ ಕೊರ್ನೆ ಪ್ರಸಾದ ಎಂಚೆ ಪಂಡ ದೇವ್ರ ಕೊರ್ನೆ ಪ್ರಸಾದ ಪಂಡನಿಗೆ ಏನ್ ನೋಡು ಪ್ರಸಾದ ಎಂಚೆ ಬಣ್ಣಗ ಎಂಕಲ್ ಮೂಲು ಸಂದೀಪನಗ ಅಂತ ಫುಡ್ ಒಂಜಿ ಟಿಕೆಟ್ ರಾ 9 ದೇವರ ಕಳಬುಣ್ಣ ಎಂಗನ್ನ ಮಡಿಯಲ್ಲಿ ಬತ್ತನೆ ಮಡಿಲಿಗೆ ಇಂಚ ದೇವರ ಕಳಪಟ್ಟೆ ಪ್ರಸಾದ ಜೋಕ್ಲೆ ಆತು ದೂರ ಬೈತಾರತ ತಿನ್ಲೆ ಎಂಚ ಮತ್ತೆ ಪಟತ್ತಿನ ಬೇಲ್ಪುರಿ ಭಾರಿ ಶೋಕ್ ಉಂಟು ದೇವ್ರೇನಂಡರೆ ತಿನ್ಲೆ ತಿನ್ಲೆ ದೇವ್ರ ಕೊಟ್ಟ ಪ್ರಸಾದ ಹೋಗ್ಬಡ್ಚಿ ತಿಂದ್ರೆ ಮಾತ್ರ ಬಿಟ್ಟು ಊರುಡು ದಾಲ ಮಲ್ಜಿಡಲ್ಲ ಮಲ್ಲೆಜ್ಜಿ ಮೂಲ ಬಂದು ಏನ ಬರೀತೀನಿ ನೀವು ಹೂ ಭಾಷೆನ್ ಪ್ರಮೋಟ್ ಮಲ್ಪೋಯಿ ಕನ್ನಡದ ಐತಿ ದಿಲಾಲ್ ವಾಪಸ್ ಕೊರು ಈ ಕನ್ನಡದ ಏನಾ ಭಾಷೆ ದುಲಾಲ್ ಬಟ್ ಕಾನ್ಸೆಪ್ಟ್ ಸೇವ್ ಸಾಯ್ ನೆಟ್ಟು ನಿಮ್ಮ ಕಕ್ಕೆ ಕಾರ ಡ್ಯಾನ್ಸ್ This very body is soil. My body and your body, everybody is just soil body. ಶೋ ಉಂಡಿಗೆ ಏಳು ಕಾಲೆಗೆ ಐ ಕುದೊಂದೈಸೆ ಮೂಲು ಉಲ್ಲೇರು ಕಾರ್ತಿಕ್ ಜಾಪಟ್ ಉಲ್ಲೇರು ಲೇಸರ್ ಶೋಕ್ ಸ್ಟ್ರೈಟ್ ಕುಲ್ದ ಮುಕ್ಕದಲ್ಲ ಬಂಗಾವರೆ ಬಲ್ಲಿ ವಿಡಿಯೋ ಮಲ್ಪರೆ ಅನ್ನೋದು ಈಗಲ್ಲಿ ತೋಜೆ ಓಡೋನೊಂದು ಅದೇ ಇದು ನಂಚು ಕುಳ್ಳು ಈಗಲ್ಲಿ ತೋಜೆ ಓಡದೆ ನೇರಡುಲ್ಲ ನೀನು ಕೆಲವು ಕ್ಷಣಗಳಲ್ಲಿ ಲೇಸರ್ ಶೋ ಪ್ರಾರಂಭ ಆಗಲಿದ್ದೆ ಮರೆತು ನಿರಸರಾಗದಿರಿ ಮರಿದಿರಾಗದಿರಿ ಬನ್ನಿ ನಮ್ಮೊಂದಿಗೆ ಕಳೆಗುಡಿ ಮರೆತು ನಿರಸರಾಗದಿರಿ ನಿರಸತ್ತು ಹೋಗದಿರಿ ಕೊಡೆ ಹಿಡ್ಕೊಂಡು ಬರ್ತಾರೆ ಸುಜನ್ ಅವರು. Over 15,000 years ago,
a being appeared in the upper regions of Himalayas. No one knew who he was, where he came from. The origins of this spectacular being were allowed him some moment. He danced wildly. When intensity peaked, he became utterly still. People saw that he was experiencing dimensions that no one had ever known or able to fathom. His ecstasy and intensity allowed him to transcend his physical form. Witnessing an individual human in union with the cosmos, they called him a yogi, as he was the first one, the Adi Yogi, part of himself, and hence he is the Ardhanari, the ideal man, where one half of him is woman. ಗಾಯ್ಸ್ ಲೇಸರ್ ಶೋ ಮುಗಿಂಡು ಭಾರಿ ಲಾಯ್ಕ್ ಇತ್ತು ಮೊಬೈಲ್ ತುಪ್ಪಿನ ಇಡ್ಲ ನಿಗಲು ಉದ ವರ ನಿಜ ತುಪ್ಪಿನ ಲಾಯ್ಕ್ ಅದೇ ಲೈವ್ ತೋಡು ಕ್ರೇಜ್ ಉಂಡು ನಿಗಲು ಬತ್ತು ಬಲೆ ಲೈವ್ ತುಲೆ ಫುಲ್ ವಿಡಿಯೋ ಒಂದೇ ಟೈಪ್ ಆಡುವ ಇಜ್ಜಿಡ ಬೇತೆ ಸಪ್ರೇಟ್ ಐತಾನೆ ವಿಡಿಯೋ ಮಲ್ತು ಮಾಡುವೆ ತುಲೆ ಇಡೆಗೆ ಬತ್ತುಲೆ ನಲ್ಲ ಕ್ರೇಜ್ ಉಂಡು ಸರ್ ಲೈಟ್ ತೂದು ಆಯ್ಬಕ್ಕ ಮುಲು ಇಂಚೆ ಆಯ್ತಾ ಪಿರೋ ಸೈಡ್ ದೇವಸ್ಥಾನ ಬರೋಂಡು ದೇವಿನ ಬಕ್ಕ ಶಿವನ ಅವು ಎಂಚ ಉಂಡು ಬಂದು ಮೊಬೈಲ್ ಬರೋ ಬಸೋರೇಜ್ ಅಂಚ ವೀಡಿಯೋ ಅಲ್ಲಿ ಬರಾಯ್ಜಿ ಕಲ್ಲು ಬರೀ ಸೈಕ್ ಪಡ್ ಮಂಟ ಎಂಕಲಿ ಬರ ಆಪಿ ನತ್ತವು ಆವಲ್ಲಿ ಆಂಡ ಸತ್ತೆಲ್ಲ ದೇವರ ಮಧ್ಯೆ ಸೈಕ್ ಕಾಂಡು ನಾಗೇಶ್ ಫುಲ್ ಪರಿವರ್ತನೆ ಆಗಿ ಒಂಜಿ ಪಣಿ ಎಕ್ಸ್ಪೀರಿಯನ್ಸ್ ಮಾಡು ಉಲಾಯ್ಬೋದು ಒಂದು ಎಕ್ಸ್ಪೀರಿಯನ್ಸ್ ಲೈಫ್ ಪಂಡ ದಾದ ಪಂಡ ಅಲ್ಲು ಗೊತ್ತಾಕೊಂಡು ಇಂಚಿದು ಲೈಫ್ ಲಾಸ್ಟ್ ಬೋರ್ಡ್ ಆಯ್ನ ಪೀಸ್ಫುಲ್ ಪಂಡ ಪಂಡ್ಪೇರು ಅಂಚ ಅದು ಅಲ್ಲಿ ಹೋದ ಪೀಸ್ಫುಲ್ ಅರ್ಥದ ಅದಂದು ಗೊತ್ತಾಯ್ನಿ ಅಲ್ಲೇ ಸೊ ಅಂಚ ಅದು ಅಲ್ಲೇ ಹೊರ ವಿಸಿಟ್ ಮಲ್ಪೋಡು ಮಾತಾಡ ಈಶಾ ಫೌಂಡೇಶನ್ ಆದಿಯೋಗಿ ಬತ್ತರಡ ನಿಗಲು ಖಾಲಿ ಶಿವನ ಸ್ಟ್ಯಾಚು ಸುದ್ದು ಪೋಪಿನತ್ತು ಐತ ಪಿರೌಡು ಟೆಂಪಲ್ ಉಂಡು ದೇವಿನ ಬಕ್ಕ ಈಶ್ವರ ಶಿವನ ಬಲಿ ಪಂಡ್ರದಲ್ಲ ವರ್ಡ್ಸ್ ಇಜ್ಜಿ ಆಡಲ್ಲ ಬತ್ತು ತೂಲೆ ನಮ್ಮ ಮುಲ್ತರ್ ಪಿದಾಡಿ ಐಶಾರ್ದ ನಿಗಲೆ ಪಿದೌಡು ಸ್ಟ್ಯಾಚು ತೋಜುಂಡು ಗೊತ್ತುಜಿ ತೋಜುಂಡು ಪಿದಾಡಿ ಬೇಜಾರ ಕಿನಿ ಪಂಡ್ರದಲ್ಲ ಎಂಕಲಿಗೆ ಮೂಲ ಎಂಕಲ ಡಿಪಾರ್ಟ್ಮೆಂಟ್ ಹಿಡಿದು ಪಿ.ಜಿ. ಡಾಕ್ಟರ್ ದೀಪಕ್ ಪಂಡದು ಆರ್ತಿ ಕೇರ್ ಆರ್ ಎಂಕಲ್ ಅಡೆಗೆ ಮುಲ್ತ ಟೆಂಪಲ್ ಬರೋಂಡು ಉಲಾಯ್ಡು ಅಡೆಗೆ ಪೂರ ಲೆಸನ್ ಬೋದಲ್ಲ ತಪ್ಪು ಪೂರ ತೋಜದು ಎಂಕಲ ಲೆಸ ಮತ್ತು ಎಂಕಲ್ ವೆಹಿಕಲ್ ದಂಡೆ ಮುಟ್ಟ ಬಿಡಿಯೋದು ಮಸ್ತ್ ಖುಷಿ ಇಚ್ಚಿಂದ ನಾರಿಜ್ಜಡ ಎಂಕಲ್ ಖಾಲಿ ವಾಪಸ್ ಹೋಪ ಇತ್ತಂಡು ಇಲ್ಲೇ ಬಟ್ ಅಲ್ತ ಎಂಕಲಿಗೆ ದಾಲ ಗೊತ್ತುಜಿ ಬಟ್ ಆ ಟೈಮಿಗೆ ಲೇಸರ್ ಶೋ ಸ್ಟಾರ್ಟ್ ಆದಾಗ ಬರ್ತೀರಿ ಫುಲ್ ಎಂಕಲ್ ಒಟ್ಟಿಗಿತ್ತೀರಿ ಪೂರ ಕಡೆಗೆ ಲೆಸನ್ ಬೋದು ಅದು ಪೂರ ತೋಜದು ಈ ಸೈಡಿಗೆ ಎಂಕಲ್ ರಿಟರ್ನ್ ಎಂಕಲ್ನೇ ಇಡೆಗೆ ಬಿಡಿಯರು ಸಿಂಕಲ್ ವಾಪಸ್ ಹೋಗಂದಿಲ್ಲ ದೇವಸ್ಥಾನದ ಬಗ್ಗೆ ರಟ್ಟು ಉಲಾಯ್ ತೂಯ್ಬಕ್ಕ ಉಲಾಯ್ ಅವು ಪಂಡ ಸಾಧ್ಯ ಸೈಲೆಂಟ್ ನಮ್ಮ ಈತ ಗಮ್ಮತ್ತು ಮಲ್ಪು ನಮಗೆ ಅಲ್ಲಬಹುದು ಫುಲ್ಲಿ ಪಂಡ ನಮ್ಮ ಮೈಂಡ್ ಚೇಂಜ್ ಆಗ್ಬಿಟ್ಟು ಒಂದು ಮಾತ್ರ ಸತ್ತೆಲ್ಲ ಸೈಕಾಡ್ ಏರಂಡ ಪಂಡ ಏರಂಡ ಬ್ಯಾತೆಗಳು ಒಂಚೂರು ಸೌಂಡ್ ಮಲ್ತಲ್ಲ ನಮಗೆ ಒಂಥರ ಲೆಕ್ಕ ಏನಕ್ಕೆ ಈತ ಗಾಯ್ಸ್ ನಮ್ಮ ತಿರ್ಗದು ಅಜ್ಜಡ ಡ್ರೈವರ್ಡ ಒಂಚೂರು ಲಡಾಯಿ ಮಲ್ತದು ಚೀಟಿ வேணுமா இருக்கு சீட்டு வேணுமா இருக்கு ಅನ್ನೋದು ಲಡಾಯಿ ಮಲ್ತೆ ₹50 ಆಂಡಲ ಲಡಾಯಿ ಪುಸ್ಕಾಂಡ ಕೇಸ್ ಪಾಸ್ ಆಯ್ಜಿ ಆರ್ಗ್ಯುಮೆಂಟ್ ಹೆಲ್ದಿ ಮುಲ್ತಲೆ ಚೆನ್ನೈಡ್ RCB ಜರ್ಸಿ ರಾಪ ಒಂದುಲ್ಲ ಮೂಲಂಜಿ ಎಮ್ಮೈದರ್ ಮುಂಬೈ ಇಂಡಿಯನ್ಸ್ ಚೆನ್ನೈದಾಗಲಿ ಇಜ್ಜಾರ ಮಾತ್ರ ಚೆನ್ನೈದಾಗಲಿ ಇಜ್ಜಾರ ಅಂಚಾದ ನಮ್ಮ ತಿರ್ಗಾಟಪುರ ಆಂಡ್ ನನ್ನ ಟ್ರೈನ್ ಬರ್ತನ ಮಸ್ತ್ ಸಾಕಾತನು ಬಡ್ಡ ಜಸಮಿನಿ ಅಂಚಾದ ಕಾಂಡ ಎಲ್ಲಕ್ಕದ ತೂಕ ನೆಕ್ಸ್ಟ್ ಬ್ಲಾಗ್ ಮಲ್ಪಗ ಮೆರ್ನದಲ್ಲಿ ನಾಗೇಶ್ ಪಂಚಗಂಗ ಅನ್ನೊಂದು ಅಲ್ಲ ಮಲ್ದಿಂದ ಇಜ್ಜಾಯ್ತು
ನಾಲೊಂಜಿ ಬರ್ತಿ ತುಕ ಟ್ರೈನ್ ಬರಡು ಬಕ್ಕ ಸಿಕ್ಕುವ